ನಮಸ್ಕಾರ. ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ತುಳುನಾಡದ ಮಾತೆರೆಗಳ ನಮ್ಮ ಒಡಲ್ದಿಂಜಿನ ಸೊಲ್ಮೆಲ ಏನೇ ನಮ್ಮ ಮಲ್ತೊಂದಲ್ಲ ಆಲೂ ಬೋಂಡ ಅಥವಾ ಬಟಾಟಾ ಬೋಂಡ ಅಥವಾ ಬಟಾಟಾ ವಡ ಸುರುಕ್ಕಾದ ಒಂದು ಮಲ್ಪೆರೆ ಬೋಡುಪ್ಪನ ಸಾಮಾನ್ಯನ ಬಗ್ಗೆ ನಮ್ಮ ತಿರುಗಂಗ ಸುರುಕಾದ ಬಾಜಿ ಮಲ್ಪೆರೆಗೆ ನಮ್ಮ ಐನು ಬಟಾಟೆ ಈ ನಮನೆ ಚೂಲಿ ಸೊಲ್ತದೀತ. ಬೋಂಡದ ಬಾಜಿಗೆ ಬಟಾಟೆದ ಪ್ರಮಾಣದ ಪ್ರಕಾರ ಬೇತೆ ಸಾಮಾನ್ದ ಪ್ರಮಾಣ ಕಡಿಮೆ ಪೊಡು ಅಂಚಪ್ಪನಗ ನಮ್ಮ ಮುಲ್ಪ ಖಾಲಿ ರಡ್ಡಿ ನೀರುಳ್ಳಿ ಸಣ್ಣ ಮುರ್ದಿ ಒಂದ ಪತ್ತೆಡ್ದು ಪದ್ರಾಡು ಬೆಳ್ಳುಳ್ಳಿ ಸಣ್ಣ ಮುರ್ದಿ ಒನ್ಲೆ ಒಂಜಿ ಎಲ್ಲಿ ಚಮಚೆಡು 10 ನಾತು ಬೇಸಪ್ಪುನ್ಲ ಸಣ್ಣ ಮುರ್ದಿ ಒನ್ಲೆ ಆಜಿ ಕಾಯ ಮುಂಚಿ ಸಣ್ಣ ಮುರ್ದಿ ಒನ್ಲೆ ಕೊತ್ತಂಬರಿ ತೊಪ್ಪು ಒಂತೆ ಅಥವಾ 15 ಗ್ರಾಮ್ಸ್ ದಾತ ಸಣ್ಣ ಮುರ್ದಿ ಒನ್ಲೆ ನಮ್ಮ ಚಿಮ್ಟಿದಾತ ಹಿಂಗದ ಪೇಸ್ಟ್ ಬಳಕೆ ಮಲ್ತದ ನಿಕ್ಕಲು ಪುಡಿ ಬಳಕೆ ಮಲ್ತಾಡ ಲಾಯ್ಕ್ ಹಾಕೊಂಡು ಒಂಜಿ ಲಿಂಬೆದ ರಸ ಪುಂಟದಿ ಒನ್ಲೆ ಒಗ್ಗರಣೆಗೆ ಒಂಜಿ ಎಲೆ ಚಮಚದಾತ ಜೀರಿಗೆ ಅಂಚನೆ ಒಂಜಿ ಎಲೆ ಚಮಚದಾತ ಸಾಸಮಿ ಮಂಜಲು ಒಂಜಿ ಎಲೆ ಚಮಚದಾತ ಬಾಜಿಗೆ ಪಾಡ್ಲೆ ಅಂಚನೆ ಅರ್ಧ ಎಲೆ ಚಮಚದಾತ ಕೋಟಿಂಗ್ ದ ಬಂದಾಗ ಪಾಡ್ಲೆ ನಮ್ಮ ಮಲ್ದಿನ ಕೋಟಿಂಗ್ ದ ಬಂದ ಬಾಜಿದ ಅನುಸಾರ ಜಾಸ್ತಿ ಆತಂಡು ಹಣ ನಿಕ್ಲೆ ಅನುಕೂಲ ಮಲ್ಪೆರೆ ಸುಲುವಾದ ನಮ್ಮ ಬಂದದ ಸಾಮಾನು ಬಾಜಿಗೆ ಅನುಸಾರ ಅಡ್ಜಸ್ಟ್ ಮಲ್ತದ. ಆ ಅಡ್ಜಸ್ಟ್ಮೆಂಟ್ ಪ್ರಕಾರ ಕಡಲೆ ಹಿಟ್ಟದ ಪ್ರಮಾಣ 133 ಗ್ರಾಮ್ಸ್ ನಮನು ಅಂತ ಕ್ಷಮಿಸಲೆ ನಿಕ್ಲೆ ತೋಜಿ ಲಕ್ಕನೆ ನಮ್ಮ ಇನಿ ಅರಿತ ರವೆ ಬಳಕೆ ಮಲ್ತದಿಜ ಅರಿತ ಹಿಟ್ಟು ಬಳಕೆ ಮಲ್ತಿದ್ದೀನಿ. ಅರಿತ ರವೆ ಕಡಲೆ ಹಿಟ್ಟದಲ್ಲ ಪ್ರಮಾಣ ಒಂಜೆಗೆ 4 ಲಕ್ಕ ಕಾಲಿ ಎಲ್ಲಿ ಚಮಚದಾತ ವಾಮ ಅರ್ಧ ಎಲ್ಲಿ ಚಮಚದಾತ ಕೆಂಪು ಮುಂಚಿದ ಪುಡಿ ಉಪ್ಪು ರುಚಿಗೆ ತಕ್ಕ ನಮ್ಮ ಮುಲ್ಪ ಸನ್ಫ್ಲವರ್ ಎಣ್ಣೆ ಬಳಕೆ ಮಲ್ತೊಂದಲ್ಲ ಬೋಂಡ ಕಾಯವೆರೆ ಅಂಚನೆ ಬಾಜಿ ಮಲ್ಪೆರೆ ಸುರುಕ್ಕ ಅದು ಒಂಜಿ ಕುಕ್ಕರ್ ತೆತ್ತೊಂದ್ಲೆ ಆಯ್ಟ್ ಲಾಯ್ಕ್ ಚೂಲಿ ಸೊಲ್ದಿನ ಬಟಾಟೆನ್ ಪಾಡಂಪೊಲೆ ಇತ್ತೆ ಮಂಜಲ್ ಪಾಡ್ಲೆ ಅಂಚನೆ ಉಪ್ಪು ಇತ್ತೆ ಬೋಡುಪ್ಪುನಾಥ ನೀರು ಪಾಡ್ದು ಕುಕ್ಕರ್ದ ಲಿಡ್ ಪಾಡ್ದು 4 ಸೀಟಿ ದೆಪ್ಲೆ ಸುರುಕಾದ ಅಂಬಡೆನ ಕೋಟು ಮಲ್ಪೆರೆಗೆ ಒಂಜಿ ಬಂದ ಮಲ್ಪಗ ಒಂಜಿ ತೋಪುಡು ಕೆಂಪು ಮುಂಚಿದ ಪೊಡಿದೆ ತೊನ್ಲೆ ಅಂಚನೆ ಮಂಜಲ್ ವಾಮ ಉಪ್ಪು ಕಡಲೆ ಹಿಟ್ಟು ಅಂಚನೆ ಅರಿತ ಹಿಟ್ಟು ಇತ್ತೆ ಪೂರವೆಲ್ಲ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ ಅರಿತ ಹಿಟ್ಟು ಪಾಡು ನೀಡಿದವರ ಬಟಾಟೆ ಅಂಬಡೆ ಅಥವಾ ಬೋಂಡ ಕರ್ಕುರ್ರ ಹಾಪುಂಡು ಇತ್ತೆ ಬೋಡುಪ್ಪನಾತೆ ನೀರು ಪಾಡ್ದು ಲಾಯ್ಕ್ ಕಲಪ್ಲೆ ನಿಕ್ಲಿ ಗಮನ ಬತ್ತಿಲಕ್ಕನೆ ನಮ್ಮ ಬೇಕಿಂಗ್ ಸೋಡಾ ಉಪಯೋಗ ಮಲ್ತದಿಜ ನಮ್ಮ ದುಂಬುಡಿಚ್ಚಿ ಮಲ್ತೊಂದು ಬರೋದಿತ್ತಿ ಲಕ್ಕನೆ ನಮ್ಮ ಇನಿ ಬೇಕಿಂಗ್ ಸೋಡಾ ಪಾಡೊಂದಿಜ್ಜ ಬಕ್ಕ ಬೇಕಿಂಗ್ ಸೋಡಾದಂಚಿನ ವಸ್ತು ಏಪಲ ಇಲ್ಲಾಡು ಉಪ್ಪು ಜತೆ ನಿಕ್ಲೇನೆ ಇಲ್ಲಾಡ ಮಿನಿ ಬೇಕಿಂಗ್ ಸೋಡಾ ಎತ್ತಂಡ ಒಂಜಿ ಎಲೆ ಚಮಚೆ ಏತ್ಲ ಯಾವು ಇತ್ತೆ ಬೋಡು ತಿನ್ನಲ್ ಕಡಲೆ ಹಿಟ್ಟು ನೀರು ಅರಿತ ಹಿಟ್ಟು ಪಾಡ್ದು ಒಂಜಿ ದೋಸೆದ ಬಂದ ಅಥವಾ ಒಂಜಿ ಕೇಕ್ದ ಬಂದದ ಲಕ್ಕ ಮಲ್ತದಿಲೆ ಇತ್ತೆ ಬಾಜಿ ಮಲ್ಪಗ ಒಂಜಿ ಬಣಲೆ ಅಥವಾ ಬೋಗೋಣಿಡು ಒಂತೆ ಎಣ್ಣೆ ಬೆಚ್ಚ ಮಲ್ಪಲೆ ಎಣ್ಣೆ ಪಾಡ್ನಗ ಒಂತೆ ಕಡಿಮೆ ಪಾಡ್ಲೆ ದಾಯ ಪಂಡ ಬಾಜಿಡ್ ಪಸೆತಂಶ ಕಡಿಮೆ ಪೊಡು ಪಸೆತಂಶ ಜಾಸ್ತಿ ತಿನ್ನಲ್ ಕಾಯವನಗ ಪುಡಾವುಂಡು ಇತ್ತೆ ಎಣ್ಣೆ ಕಾಯೊಂದು ಬನ್ನಗ ಸಾಸೆ ಮೀನು ಪುಡಪ್ಲೆ ಇತ್ತೆ ದಾಸೆ ಮೀನು ಪುಡ ಒಂದು ಬನ್ನಗ ಜೀರಿಗೆನ್ ಬಿಡ್ಲೆ ಅಂಚನೆ ಹಿಂಗ ಬೆಳ್ಳುಳ್ಳಿ ಅಂಚನೆ ನೀರುಳ್ಳಿ ಬಾಜಿ ಮಲ್ಪನ ನಿಕ್ಲು ಒಂದು ಮಾತ ಸಾಮಾನು ಪಾಡಿ ಅಂಬಡೆ ಅಂತೆ ರುಚಿಯಾದ ಬರ್ಪುಂಡು ಬೇಸೊಪ್ಪು
ರುಚಿಕರ ಸಲುವಾದ ಈ ನಮೂನೆ ಸಾಮಾನು ಜಾಸ್ತಿ ಪಾಡುನೆ ದಾವರ ಉಂಡೆ ಮಲ್ಪೆರೆ ಒಂತೆ ಬಂಗಾಪುಂಡು ಅಂಚನೆ ಬೋಂಡ ಕಾಯ ಅವನಾಗ ಪುಡಾವನ ಸಾಧ್ಯತೆ ಉಂಡು. ಇತ್ತೆ ಅಂಚನೆ 3 ದೀತಿನ ಕೊತ್ತಂಬರಿ ತಪ್ಪುನು ಬಿರ್ಕ್ಲೆ ಕೆಲವೇರೆ ಬಾಜಿ ಮಲ್ಪನಾಗ ಕೇವಲ ಬಟಾಟೆ ಮಂಜಲ್ ಅಂಚನೆ ಕೆಂಪುಂಚಿದ ಪುಡಿ ಮಾತ್ರ ಬಳಕೆ ಮಲ್ಪೇರ ಅಂಚ ಮಲ್ತರಡ ಬೋಂಡ ಭಾರಿ ಸುಲಭಡಾಪುಂಡು. ಇತ್ತೆ ಸಣ್ಣ 3 ದೀತಿನ ಅಂಚಿತ್ತಿನ ಕಾಯಿ ಮುಂಚಿನ ಬಿರ್ಕ್ಲೆ ನೀರುಳಿಯುವಂತೆ ಬೇಗ ಕಾಯರೆ ಸುಲುವಾದುವಂತೆ ಉಪ್ಪಾಡ್ಲೆ ಇತ್ತೆ ನೀರುಳ್ಳಿ ಲಾಯ್ ಕಾಯ್ದ ಅವನಾಗ ಬೇಯ್ಪ ದೀತಿ ನಂಚಿತ್ತಿನ ಬಟಾಟೆನ್ ಪಾಡ್ಲೆ ಇತ್ತೆ ಲಿಂಬೆದ ರಸ ಪಾಡ್ದ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ ಇತ್ತೆ ರುಚಿ ತೋದು ಉಪ್ಪಾಡ್ಲೆ ಇತ್ತೆ ಪೂರ ಸಾಮಾನ್ಲ ಲಾಯ್ಕ್ ಮಿಕ್ಸ್ ಆದ ಉಪ್ಪನಗ ಸ್ಟವ್ನ ಬಂದ್ ಮಲ್ಪ್ಲೆ ಅಂಚನೆ ಈ ಮಿಶ್ರಣನು ಅಂತೆ ಚಪ್ಪಾರ ಬಿಡ್ಲೆ ಇತ್ತೆ ಬಾಜಿ ಅಥವಾ ಮಿಶ್ರಣ ಹದ ಬೆಪ್ಪುಪ್ಪನಗನೆ ಇಂಚ ಉಂಡೆ ಮಲ್ದಿವನ್ಲೆ ಇಂಚ ಉಂಡೆ ಮಲ್ಪುನ ಹಿಡ್ದವ್ರ ಕಾಯವನಗ ಒಂತೆ ಸುಲಭ ಆಪುಂಡು ಕಾಯವನಗ ಮಾತ್ರ ಈ ಉಂಡೆ ಸ್ಮೂತ್ ಉಪ್ಪುಡಾಪುಂಡು. ಇತ್ತೆ ಬಾಜಿದ ಉಂಡೆ ಮಲ್ತು ದೀತಿನವೇನು ಕಡಲೆ ಹಿಟ್ಟದ ಬಂದೊಡು ಮೊಲ್ಕಾದ ಕಾಯ ದೀತಿನ ಅಂಚಿತ್ತಿನ ಎಣ್ಣೆಂಡು ಬಿಡ್ಲೆ ಅಂಬಡೆ ಬುಡೋಡು ತುಂಬು ಎಣ್ಣೆನ ಕಡಿಮೆ 5 ನಿಮಿಷ ಅಂಡಲ ಕಾಯೇರಿ ಬುಡೋಡಾಪುಂಡು ಬಣಲೆ ನಿಲ್ಕೆ ಅಂಬಡೆನ ದಿಂಜ ಎರಡ ಎಣ್ಣೆದ ತಾಪ ಕಡಿಮೆ ಆಪುಂಡು ಎಣ್ಣೆದ ತಾಪ ಕಡಿಮೆ ಆಂಡ ಅಂಬಡೆ ಪುಡಿ ಆಪುಂಡು. ಮಧ್ಯಡರ ಅಂಬಡೆನ ಮಕ್ತ ಪಾಡ್ಲೆ ಇದು ಅಂಬಡೆ ಈ ನಮನೆ ಲಾಯ್ ಕಾಯ್ ದಾವನಗ ಒಂಜೆಂಜೇನೆ ದೆಪ್ಪಲೆ ಬೊಕ ಇಂಚೆನೆ ಒರಿದ್ನ ಬಂದೊಡ್ಲ ಬೋಂಡ ಮಲ್ತೊಂಬೋಲೆ ಹೇ ಬಟಾಟೆ ಅಂಬಡೆ ತಯಾರಾತಂಡು ಒಂದು ಪಾವ್ ಬೊಕ್ಕ ಸೂಕಿ ಚಟ್ನಿ ದೊಡ್ಡ ದೆತೊನ್ಲೆ ಇಲ್ಲಡೆ ವಡಾ ಪಾವ್ ಆಪುಂಡು ನೆಟ್ 100 ಗ್ರಾಮಗ ಸುಮಾರು 280 ಕಿಲೋ ಕ್ಯಾಲರೀಸ್ ಉಂಡು. ನಿಖಿಲಿನ ಕಣ್ಣೆದುರುಡಿತ್ತಿನ ಮಲ್ಲ ಸೈಜ್ದ ಒಂಜಿ ಬೋಂಡೋಡು ಸುಮಾರು 201 ಕಿಲೋ ಕ್ಯಾಲರೀಸ್ ಉಂಡು. ಇಂಚಿನ ಕುಡಲಾತ ರೆಸಿಪಿ ಕುಲೆಗಾದ ಕೌಂಟ್ ಆ್ಯಂಡ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನಿಕ್ಲೆ ಇಷ್ಟ ಏನಲ್ಲ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಅಂಚನೆ ಶೇರ್ಲ ಮಲ್ಪ್ಲೆ.